ಎಲ್ಲರನ್ನು ಎಂಟನೇ ಎನ್ನಿದ ವೇಳೆ ಪುರಾತನ ಕನ್ನಡ ಅಕ್ಷರ ಬೈದು പോകുന്നുണ്ട് മധ്യ അಲ್ಪ ಗೊಬ್ಬರ പോകുന്നില്ലേ ಈ ಗಂಡ ಈ ಪೆಲ್ಡ್ ಉಂಡು ಒಂಜಿ ಕಂಡ ಆ ಪೆಲ್ಡ್ ಉಂಡು ರಟ್ಟೈತಲ ಇತ್ತೆ ಗೊಬ್ಬರ ಬಿಡ್ತಾರೆ ಉಂಡು ಪೋಯ್ ಒಂಜಿ ಕಂಡದ ಗೊಬ್ಬರ ಬಿರ್ಕಿದ ಅಣ್ಣನ ಇಂತೆ ಕುಡೊಂಜಿ ಕಂಡ ಪೋಯಿ ಆಂಡ್ ರಡ್ಡು ಕಂಡದಲ್ಲ ಗೊಬ್ಬರ ಬಿರ್ಕಿದ ಆಂಡ್ ಅವು ಎಂಕಲ್ನ ತೋಟ ಬಕ ಇಲ್ಲ ಸಾಕಾಂಡ್ जोर बरसा बर रहे पूरा ऑलमोस्ट कांड ಒಂದು ಗಂಟೆ ಕಾಂಡ್ ಪುರಂಜಿ ಗಂಟೆ ಬರ್ತಾ ಹಲೋ ಗಾಯ್ಸ್ ನೆಕ್ಸ್ಟ್ ಡೇ ಕೋಡೆದ ಹತ್ತುವಾಡ್ದಿರ್ದುಲ್ಲೆ ಕಂಡ ನೀರು ಸುದುಂಡು ಅಂತೆ ನಾನು ನೆಕ್ ಬಿತ್ತಬಾಡ್ರೆ ಉಂಡು ಒಂದು ಆಣಿ ಒಂಜಿ ವಿಡಿಯೋ ಹಿಡ್ದು ತೋಜದಿತ್ತೆ ಪಕ್ಕಿ ಅವ್ರು ಅಡ್ಡು ದಿತ್ತಿದಿತ್ತಂಡ ಅದಕ್ಕೆ ಇನ್ನಿಲ್ಲ ಹೊಡೆದುಂಡು ಅವಲ ವೀಡಿಯೋಗೆ ಇದೆ ಅವಲ ಪಾಡುವೆ ನಾನು ನಮ್ಮ ಪಕ್ಕಿ ಇನ್ನಿ ಉಡೇದಂಡೆ ಒಲೆ ಕುಲುದುಂಡುಲೆ ಬಕ್ಕ ತೋಜಪ ಆಯ್ತಾ ಕಿನ್ನೇನು
ಇನಿ ನಮ್ಮ ಪೆಲಕ್ಕೈದ ಗಟ್ಟಿ ಮಲ್ಪುಗ ಐಕ್ ಒಂದು ಈರೆ ಪತ್ತಪ್ಪೋಯ್ ತೆಕ್ಕಿದ ಈರೆ ಅಂತೆಗೆತ್ತೆ ಬಲೆ ಗಾಯ್ಸ್ ಗುಜ್ಜ ಕಡಪುಗ ಬಲೆ ಬಲೆ ಒಂದು ಬೊಲ್ದು ಗುಜ್ಜ ಬಲೆ ಗಾಯ್ಸ್ ಅರಿ ಕಡೆಗ ಕಲ್ಲಡು ಕಡೆಯುತ್ತಿದ್ದೆ ಲಾಯಕ್ ಮಲ್ತಿದ್ದೆ ನೆಕ್ಕಿತ್ತೆ ಒಂದು ಗುಜ್ಜದ ಪಚ್ಚರ್ ಪಾಡುಜಿ ನೆಕ್ಕಿದ್ದೆ ಅವೇನು ಕಟ್ ಮಲ್ತದೆ ಐಕೆ ಮಿಕ್ಸ್ ಮಲ್ಪಗ ಅಂದದ್ದು ತಾರ ಇಲ್ಲ ತಾರ ಇದೊಟ್ಟೆ ಮಿಕ್ಸ್ ಮಲ್ಪಗ ಅಂದದ್ದು ಕಡೆ ದಾಂಡ್ ಅವನ್ ಪಚ್ಚರ್ ನಿತೆ ಕೊಚ್ಚಗ ಕೊಚ್ಚದು ತಾರಾಯಿ ಮಿಕ್ಸ್ ಮಲ್ತದ ಐಕೆ ಪಾಡ್ಗ ಎಡ್ಡೆ ಮಲ್ತದ ಮಿಕ್ಸ್ ಮಲ್ಪುಗ ಮಿಕ್ಸ್ ಮಲ್ತಾಂಡ್ ರೆಡಿ ಆಂಡ್ ಅನ್ನ ತೊಂದ್ರೆ ದೀತಂಡ್ ದಿಕ್ಕೆಲ್ಡ್ ಹಿರೇನೆಲ್ಲ ಆಯ್ಕೆ ಮಲ್ತು ಒಚ್ಚುಗ ಜಂಡ ಇಟ್ಟು ಬಲೆ ಪುರ ಇಟ್ಕೊಂಡು ಲೈಕ್ ಮಲ್ತು ಒಚ್ಚಡವೆ ಹಂಚನೆ ಒಚ್ಚದ ಐಬಕ್ಕ ಇತ್ತೆ ಪಾಡ್ಗ ಕಲತದಿತ್ತಿನ ಇಟ್ಟ ಮಲ್ತೆ ಒತ್ತಿದ್ದು ನಾನು ಫಸ್ಟ್ ಟೈಮ್ ಮಲ್ಪನು ಬಕ್ಕ ಒಂತೆ ಮಿತ್ತಡು ತಾರಾಯಿ ಬಿರ್ಕುಗ ಅಡ್ಡೆ ಮಾಡ್ತಾ ತಟ್ಟೆ ದಾಂಡ್ ತಾರ ಏನು ಬಿರ್ಕುಗ ಐತೆ ಮಿತ್ತಡು ಬಕ್ಕ ಮಾಡ್ತದೆ ದೀಕ ನೀರು ಬೆಚ್ಚ ಆತಂಡು ಈ ಬಾರ್ದೇರೆ ಪಾಡ್ದು ಗಟ್ಟಿ ದೀಕ ಆಲ್ಮೋಸ್ಟ್ ದಿ ದಾಂಡ್ ಪೂರ ರಡ್ಡು ದೀದ 1.5 ಗಂಟೆ ಬೇಪ ಹೊಡಿತೆ 1 ಗಂಟೆ ಉಂಡು ಬೇಪಂಡ ಗಟ್ಟಿ ಮಲ್ತಿನ ಒಂಚೂರು ದಪ್ಪ ಆತನು ಬಸ್ 1.5 ಗಂಟೆ ಬೇಪಾಗ ಅಂದ ಆಲ್ಮೋಸ್ಟ್ ಆಂಡ್ತೆ ಡನ್ ನಾನು ಮುಚ್ಚಿಗ ಗಾಯ್ಸ್ ಗಟ್ಟಿ ರೆಡಿ ಆತಂಡು ಬಲೆ ತೂಕ ಬೇಯ್ತಂಡ ಅಂದ ಬೇಯ್ತಂಡು ನಾನಾ ಪಾಡು ತಿನ್ಪಿನಿ ನಿಗುಲ್ಲ ಬಲೆ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಅಂಚನೆ ತಿಕ್ಕಗ ನೆಕ್ಸ್ಟ್ ವಿಡಿಯೋಡು ಜೈ ತುಳುನಾಡು ತುಳುನಾಡ ಕ್ಯಾಡ್ಬರಿ